ಇಂಕ್ಲೆ ನವರಾತ್ರಿ ಸೆಲೆಬ್ರೇಷನ್ ಮಾಡ್ತಾರೆ ಹೆಚ್ಚಾದ ಫ್ಯಾಮಿಲಿ ಡೇ ಪೆದ್ದು ಸೊ ಇಂಕ್ ಮೊಸರನ್ನ ಪಾಡಿಯೇ ಮಾರ್ನೆ ವೇಸು ಪ್ರವರ್ಪಣ ಎಂದ ತಾಸೆಲ್ಲ ಕೊಟ್ಟು ಮಂಗೆ ಗಿಡಪೆರೆ ಈ ಮಲ್ಲ ಮಂಗೆ ಬುಡ್ಲ ಅಂತೇಳಿ ಅಲ್ಲಿ ಪೋಟ್ ದೂರ ಹೋಗ್ತೇವೆ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಇನ್ನೇನು ನವರಾತ್ರಿ ಸ್ಟಾರ್ಟ್ ಏನು 15 ತಾರೀಕು ಅಕ್ಟೋಬರ್ 15, 2023. ಸೊ ದಾದ ಇಂಕ್ಲೆ ನವರಾತ್ರಿ ಸೆಲೆಬ್ರೇಷನ್ ಮಾಡ್ತಾರೆ ಹೆಚ್ಚಾದ ಫ್ಯಾಮಿಲಿ ಡೇ ಪೆದ್ದುತ್ತೇವೆ ಅಂಚಂದ ಇಂಕ್ಲಿಗೆ 10 ದಿನಲ ಟೆಂಪಲ್ ಪೋಯರೆ ಬೇಜಾರಪ್ಪ. ಟೆಂಪಲ್ ಪೋರೆ ನವರಾತ್ರಿ ಮಾತೆಲ್ಲ ಆಲ್ಮೋಸ್ಟ್ ಟೆಂಪಲ್ ಪೂರ ಪೂರ್ತಿ ವಿಸಿಟ್ ಮಲ್ಪೇರ. ಎಷ್ಟು ಒಂಜಿ ಐನ ಅಜ್ಜಿ ಎನ್ಮ ಅಂಚಪುರ ಒಂಜಿ ಐನ ಪಕ್ಕ ಒಂಬ ಅಂಜಪುರ ಡೈಟ್ ಟೆಂಪಲ್ ಪೋಪೇರ ನೆಂಕ್ಲಿ ಪೋಯರೆ ಬೇಜಾರಪ್ಪ. ಫಸ್ಟ್ ಟೈಮ್ ಇಂಚಾಪಿನ ನವರಾತ್ರಿ ಇಂಕ್ಲಿಗೆ ಇಂಚಾಮೆ ಪೂರ ಬೈದಿನಿ. ಸೊ ಇಟ್ಸ್ ಓಕೆ ಮಲ್ಲೆ ಅಜ್ಜಿ ದೇವಿರಿಗೆ ಒಂಜಿ ನೆಕ್ಸ್ಟ್ ಇಯರ್ ಒಂಜಿ ಸೆಲೆಬ್ರೇಷನ್ ಮಲ್ಪರೆ ಪೂವಂದುಪ್ಪು ಅಂಚಂತ ಈ ವರ್ಷ ಇಂಕ್ಲಿ ದೂರ ಪೂರೆಲ್ಲ ಇಚ್ಚೇರಿ ನಾನು ಒಂಜಿ ಶಾರದೆ ಪೂರ ತಿಯರಲ್ಲ ತಿಯರಪ್ಪು ಶಾರದೆ ಪೂರ ತಿಯರಪ್ಪು ಇಂಕ್ಲಿಗೆ ದೇವಂಡ ಪೂರ ರೋಡ್ ಗತ್ತ ಪಣ್ಣ ಶೋಭಯಾತ್ರೆ ಉಪ್ಪು ಅಂಚದು ತುಕ್ಕ ಮತ್ತು ನಿಯರ್ ಉಂಟು ಅಂಡ ಇಂಕ್ಲಿಗೆ ದೇವಸ್ಥಾನ ಪೂರ ಇಜ್ಜಿಂಡ ದಾನಿಗೆ ಇಲ್ಲ ಇಂಕ್ಲು ವರ್ಷ ಚೇಂಜ ನವರಾತ್ರಿ ಸೆಲೆಬ್ರೇಷನ್ ಮಲ್ಪ ಅಂಚೆನೆ ಇಲ್ಲಾಡು ಮೀಪು ತಾರೀಕು ಮೀಯುಡು ತಾರೀಕು ಯಾರು ಏಪಲ್ ವ್ಲಾಗ್ ಮಲ್ಪನ ಫಸ್ಟ್ ತಾರೀಕು ಮೀಪುನ ನೆಪ್ಪು ಇಂಕ್ ತಾರೀಕು ಮೀಪಿನ ದಿನನೇ ಎಪ್ಪುಂಡು. ಸೊ ಇಂಕಿತ ತಾರೀಕು ಸರಿ ನೆಪ್ಪಾಡು ಮೀಯೋಡು ಇಂಕಿತ ಮನಸ್ಸು ಮಾಡ್ಬೋದು. ಫಸ್ಟ್ ನವರಾತ್ರಿ ಅದ ಅಂಚಂಡು ನಾನ್ ವೆಜ್ ತಿನ್ಪುಜ್ಜಿ ಯಾನ್ ತಿನ್ಪುಜ್ಜಿ ಬೇತಾಗ ಗೊತ್ತುಜ್ಜಿ ಇಂಕ್ ಅಂಚ ಇಂಕಿತ್ತೆ ಕೊಜಪ್ಪುಂಡು ಕೊಜಪ್ಪುಡು ಮನಸ್ಸು ಮಲ್ಪುಡು ಬುಕ್ಕ ತುಕ ಏನಿತ್ತ ಸಂಡೆ ಬ್ಲಾಗ್ಲ ಆದಿಪ್ಪುಡು ಕಟ್ಟಾದ ಪ್ರಾಪುಂಡು ಕೊಜಪ್ಪು ಕಟ್ಟಿದೆ ಕೊಜಪ್ಪು ಉದ್ರೋಣಿ ಟೆಂಪಲ್ ಪೋಯರೆಜ್ಜಿ ಅಂಡ ಪಿದೈ ಪೋಯರೆ ತೂಕ ಆಂಡ ಆ ದಿನ ವ್ಲಾಗ್ ಮಲ್ಪೆ ಪಂಡ ಸಂತೆ ತಿರ್ಗೋರೆ ಒಂದು ಸಂತೆ ತಿರ್ಗೋರೆ ಮಸ್ತ್ ಉಂಡು. ಟೆಂಪಲ್ ನಡು ಒಂಜಿ ಬೇಗುಲ ಇಪ್ಪುದು ಪೂರ ರಾಷ್ಟ್ರದವನ್ನ ಇಟ್ಟುಪೋದು ಬರ್ಪ ಅಂಡ ಪಿದ್ದೈ ತಿರ್ಗುನ ಮಸ್ತ್ ಉಂಡು. ಇಂಕ್ ಗೊತ್ತುಂಡತ್ತ ಸಂತೆ ತಿರ್ಗುನಿ ಮಂಡ ಭಾರಿ ಇಷ್ಟ. ಅವು ಒಂಜಿ ಇತ್ತಿಂದ ಇನ್ನ ಜಾತ್ರೆ ಆಡು ಹೋವೆ ಇಂಡಿಗೆ ಪೋಯಿನ ಫುಲ್ಫಿಲ್ ಹಾಕುನಿ ಸಂತೆಗೆ ಪೋಯ್ ಬಕ್ಕನೆ ಅಂಚಾದ ತುಕ ಆ ದಿನಲ್ಲ ಏನು ವ್ಲಾಗ್ ಮಲ್ಪೆ ತುಕ ಪೋರೆತ್ತನ ವ್ಲಾಗ್ ಮಲ್ಪೆ ಇತ್ತೆ ವ್ಲಾಗ್ ಕಮ್ಮಿ ಒಂದು ಉಂಡದು ದಾದ ರೀಸನ್ ಅಂದ್ರೆ ನೆಕ್ಸ್ಟ್ ವ್ಲಾಗ್ ಇಡ್ಬಂತ. ಓಕೆ ಸೊ ಇಂಕ್ ಮೊಸರನ್ನ ರೆಡಿ ನನ್ನ ತೋಡುಂದೇ ತಿನ್ನೋಡ ಅಂದು ಡೈಲಿ ಎಂಕ್ ಕಜ್ಜಿಪುದ ಅದು ಅಲ್ಬುನಂದೇ ಗೊತ್ತಾಗ್ತದೆ ಡೈಲಿ ನನ್ನ ತರಕಾರಿದ. ಸೊ ಮಾರ್ನಿಂಗ್ ಚಾ ಪರ್ಪುಚ್ಚಿ ತಿಂಡಿ ಪೂರ ಮಲ್ಪರೆ ರಪ್ಪುನಿ ಅದು ಅಂಚದ್ದು ನಾನು ಕಾಂಡು ಒನಸೆ ಮಲ್ಪುನಿ ಅಂಚಿತ್ತು ಒನಸು ಮಲ್ತದ್ದು ಅದಕ್ಕೆ ಸರಿ ಎಣ್ಣೆ ಪಾಡ್ದು ಮೀವುಡು ಬುಕ್ಕದ ದಂಡಲ್ಲಿ ಎತ್ತಿನ ಪೋಯರತ್ತಿನ ಪೋಡು ನೀನು ಸಂಡೆ ಆಯ್ತಾ ಅಂಚ ದೂರ ಅಂಡರ ಪೋಯರತ್ತಿನ ಪಂಡ ತುಕ. ಸೊ ನಿಕ್ಲಿಗೆ ಇಂಚಿನ ಬುಕ್ಕ ನಿಕ್ಲಿಗೆ ವ್ಲಾಗ್ ಎಂಚ ಪೂರ ಬೋರ್ಡ್ ಪಂದ ನಿಕ್ಲಿಗೆ ಕಮೆಂಟೆಡ್ ಪನ್ಲೆ ಓಕೆನಾ ಕಮೆಂಟೆಡ್ ಎಂಕ್ ಪನ್ಲೆ ನಿಕ್ಲಿಗೆ ಎಂಚ ಮಾತ ವ್ಲಾಗ್ ಬೋರ್ಡು ನಿಕ್ಲಿಗೆ ಇಷ್ಟ ಪುಣ ವ್ಲಾಗ್ ಅಂದೆಲ್ಲ ಪನ್ಲೆ ತುಕ. ನೆಕ್ಸ್ಟ್ ನಾನು ಚೂರು ದಿನ ಇನ್ನ ಒಂಜಿ ವೀಡಿಯೋದ ಕ್ಲಾರಿಟಿ ಅಂತ ಓಕೆ ನೆಕ್ಸ್ಟ್ ತುಪ್ಪ ಪಂಡಲ್ಲ ಹೊಸ ಮೊಬೈಲ್ ಚಿಪ್ಪ ಓಕೆ ಜೈ ಎಣ್ಣೆ ಪಾಡಿಯೇ ತೋಜ ಸಮ್ಮ ಪಾಡಿನಿ ಅಂತಾರ ಹೆಂಗೆ ದರಗ್ ಅಪ್ಪಡತ್ತ ದಪ್ಪ ಪಂಡ ಕುಜ್ಜದಂತ ದಪ್ಪ ಅಣ್ಣ ಕಿರ್ಕಿರ ಸ್ಮೂತ್ ಉಪ್ಪುಡು ಲೈಕ್ ಸರಿ ಎಣ್ಣೆ ತಿಕ್ಕ ಮಸಾಜ್ ಮಲ್ತೆ ಫುಲ್ ಮುಳ್ಪಂಪುರ ಮಸಾಜ್ ಮಲ್ತಂಡ ಮಾತ್ರ ಹೇರ್ ಲೈಕ್ ಬ್ಲಡ್ ಸರ್ಕ್ಯುಲೇಷನ್ ಅದು ಹೇರ್ ಗ್ರೋ ಹಾಕೋನಿ ಇಜಂಡ ನಮ್ಮ ಟೆನ್ಷನ್ ಡಿಪ್ರೆಷನ್ ಐತ ನೆಟ್ಟೆ ಹೇರ್ ಫಾಲ್ ಆಗೋದು
ಬೊಕ್ಕ ನಮ್ಮ ಏನಾಯ್ತ ಪುರ ನಮ್ಮ ಧೂಳು ಅವು ಪೂರ ಇತ್ತನ ಬೊಕ್ಕಲ್ಲ ಹೇರ್ ಫಾಲ್ ಹಾಕೊಂಡು ಬೊಕ್ಕ ನೀರು ಚೇಂಜ್ ಆಂಡಲ್ಲ ಹೇರ್ ಫಾಲ್ ಹಾಕೊಂಡು ಅಂಚದು ಹಾರ್ಮೋನ್ ಚೇಂಜ್ ವೇರಿಯೇಷನ್ ಆಂಡಲ್ಲ ಹೇರ್ ಫಾಲ್ ಹಾಕೊಂಡು ಅಂಚದು ಬ್ಲಡ್ ಸರ್ಕ್ಯುಲೇಷನ್ ಎಡ್ಡ ಆಗುಂಡು ಅಂಚನಿಕ್ಕೆಲ್ಲ ಎಡ್ಡೆ ಮಸಾಜ್ ಮಲ್ಪಲಿತಾರೆ ಇಕ್ಕು ಎಣ್ಣೆ ಪಾಡ್ನಾಗ ಸೊ ನನ್ನ ಮೀಯೋಡು ಫಸ್ಟ್ ಇಲ್ಲದ ಬೇಲೆ ಮಲ್ಪೊಡು ಕಮ್ಮೀದು ಸಂಡೇ ದೂರ ನಲ್ಪೋಯಿರತ್ತನ ಪೂಪಿ ನಿಂಡು ಚೋಚ Few moments later. ಹಾಯ್ ಫ್ರೆಂಡ್ಸ್ ನಮ್ಮ ಇದೆಲ್ಲ ಆಂಡ್ ಎತ್ತೆ ಪಂಡ ಯಾನ್ ರಪ್ಪ ಮೀನಿದೆ ಬಂದಿತ್ತೆ ಮಾರ್ನೆ ಮೇ ವೇಸಪುರ ಬರ್ಪಣಕ ಐತ ತಾಸಿಗೆ ಉಂಟು ನಂಜ ರಪ್ಪ ಮೀಯ ಎತ್ತೆ ಮಾರ್ನೆ ಮೇ ವೇಸಪುರ ತೋಡು ನಿಕ್ಲಿಲ್ಲ ತಚ್ಪ ಈ ವರ್ಷದ ಮಾರ್ನೆ ಮೇಲ್ಸ ಅವು ರೋಡ್ ಸೈಡ್ ಇಲ್ಲದ ಇತ್ತನ ಮಾತ್ರ ಬರ್ಪಿನಿ ಎಂಕ್ಲಪ್ಪ ಒಂದು ಕಂದಾರ ಸೈಡ್ ಎಂಕ್ಲ ಪೆರ ಸೈಡ್ ಎಂಕ್ಲು ಉಲ್ಲಾಯಿ ಬರ್ಪುಂಡು ಇಲ್ಲು ಪುರ ಅಂಚದ ಅವಳು ಪೂರ ಬರ್ಪುಜು ಮಾರ್ನೆ ವೇಷ ಅಷ್ಟಮಿದ ದುಂಬು ಪುರ ಅಷ್ಟಮಿಗೆ ಬರೋಂತುಂಡು ವೇಷಪುರ ಇತ್ತ ಬರ್ಪುಜಿ ಅಂಚ ತೋಂಡ್ರಿಲ್ಲೆ ಬರ್ತೆರ ಅಂತ ನಡಿಪುನ ಮೊಬೈಲ್ ಅಂಚದು ಸೊ ನೆಕ್ಕದ ಅರ್ಧ ಮಲ್ಪುನಿ ಎಂದು ನರಿತೊಂದಿಪ್ಪುನಿ ಫಿಲ್ಟರಿಗೆ ತುಕ ಬಿದಾಯ್ತು ಉಚ್ಪಾವೆಂತುಲೆ ಕಾಂಡೆ ತೋಲೆ ಪತ್ತರಾಯದ ಟೈಮುಡು ನನ್ನ ಬರಡಾತಿ ಮಾರನೆ ಮಿದ ಏಸ ಒಂದು ಪುಡಿ ಅಪ್ಪುಂಡು ಮಾನೆತ್ತ ತಾಸದ ಪೆಟ್ಟಿಗೆ ಏನಾಗ ಉಂಡತ್ತ ಬಜ್ಜು ಪುಡಿಗೆ ಅಂತುಂಡ ಈಗ ರಪ್ಪ ಮೀನೆ ಅಂತ ಕುಂಟಾಡ್ದಾರುಂಡು ವೇಷ ಪೂರ ಬತ್ತಿದು ಪೋಯ್ಬೇಕೆ ಕುಂಟಾಡ್ದಾರೆ ಪೋಪ್ಯಾನ್ ಮಾರನೇ ವೇಷ ಪೂರ ಬತ್ತದು ಪೋಯ್ಬೇಕೆ ಕುಂಟಾಡ್ದಾರೆ ಪೋಪಿನಿ ಕ್ಲಾರಿಟಿ ನಲಿಪು ನೆಕ್ಕಿತ ಅದೇ ಅಂದಲ್ಲ ಮಲ್ಬಿಟ್ಟು ಮೈ ಗಾಡ್ ವಾಟ್ ಈಸ್ ದಿಸ್ ಮೈ ಮೊಬೈಲ್ ಈಸ್ ನಲ್ಪಿಂಗ್ ಅವು ಲೈಟ್ ಕುತ್ತೋಜು ಅಂಚದು ನಲಿತೊಂದು ಉಂಟು ಬೇಗ ಆಯ್ನಾತು ಬೇಗ ಒಂಜೇನು ಮೊಬೈಲ್ ದೆಪ್ಪುಲಕ್ಕ ಆಯ್ನಾತು ಬೇಗ ಒಂಜಿ ಮೊಬೈಲ್ ದೆಪ್ಪುಲಕ್ಕ ಆಗ್ತದಲ್ಲ ನೋಡಿ ಒಂದು ಬೇಗ ದೆಪ್ಪುಗ ಬಟ್ ಮಾರನೇ ಮೇಯರ್ಸ ಬರಲ್ಲ ಮತ್ತೆ ವ್ಲಾಗ್ ಮಾಡ್ತಾ ಮೊಬೈಲ್ ಇತ್ತು ಊರ್ದು ಇದು ನನ್ನ ವ್ಲಾಗೇ ಉಂಟುದು ಪೋತು ಮೊಬೈಲ್ ಊರ್ದುಂಡೆ ಕೇಂದ್ರ ಮಾರನೇ ನಿಮಿಷ ಬರಡು ಮಕ್ಕೇನು ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಾರೆ ಕೇಂದ್ರ ತಾಸೆಲ್ಲ ಪಟ್ಟು ಮಾರನೇ ಮೇಸ ಬತ್ತದು ಪೋಯ್ಬೇಕು ಇಂಕಿಲ್ಲ ತಡೆ ಪೋಯರುಂಡು ಇಂದು ಏನು ಉಪ್ಪುನಿ ಇಂಕ್ಲ ರೆಂಟ್ ಹೌಸ್ ಇಂಕ್ಲ ಇಲ್ಲದ ವರ್ಕ್ ಒಂದು ಉಂಡು ತುಕ್ಕಾಯೆ ಪಾಪುನ ಗೊತ್ತಿಡ್ಸಿ ಆಯ್ನತ್ತ ಬೇಗಡನ್ ಜಾವಡ ಬಂದೆ ಅನ್ನ ದೇವಡಕ್ಕೆ ನೋಡಿ ತಾಸಿಕೆಂಡ ಹೆಂಗೊಂದು ಕೈತಲ್ ಬಂದು ಜೋರು ಪೊಡಿಗೆ ದಾದಕ್ಕೆ ಗೊತ್ತಿಚ್ಚಿ ಮಸ್ತ್ ಪೊಡಿಗೆ ಅವನು ಗೊತ್ತಿಲ್ಲ ಪಂಡ ಒಂಥರ ತಾಸಿಕೇನ ಹೆಂಗು ದುಂಬುದ ಫೀಲ್ ಆಗ್ತದೆ ತಾಸಿದ ಕೇನ್ನಾಗ ನಮ್ಮ ಪೋಡಿದು ನೆತ್ತ ಮಂಚದ ಅಡಿಟ್ಟು ದಿಂಗದು ಕುಲ್ಲುನಿ ಬಾಕಿಲು ಬರ್ದು ಕುಲ್ಲುನಿ ರೂಮು ಬಂದ್ ಮಾಡ್ತು ಕುಲ್ಲುನಿ ಅಂಚು ಪ್ರ ಮಾಡ್ತು ಅಂತ ಅನ್ಪಂಡ ಅಷ್ಟಮಿಟ ಟೈಮ್ ಮಾರನೇ ಮಿಟ ಟೈಮ್ ಡೇಸ್ ಬರೋ ಅಂತಜಿ ತೆಂಗುದು ಬರೋಕೊಲ್ಲು ಅಂತೇನೆ ಒಯ್ತೇನೆ ಉಂಡು ಈಗ ಆಯ್ತು ಬರ್ತಾ ತುಯ್ಯಾರತ್ತ ಏಸ ಬತ್ತಿನ ಮಾರ್ನಿಂಗ್ ಈಸ ತುಯ್ಯಾರಂತ ಪೊಡಿಗೆ ಅಂಡು ಕೊರಿಗೆ ಅಂಡು ಇತ್ತೆ ಕಿಲ್ಲಡ ಪೋರಂಡು ಫಸ್ಟ್ ಕುಂಟ ಅಂದು ಕಿಲ್ಲಡ ಪೋಡು ಬೊಕ್ಕ ದಾನಂದು ಗೊತ್ತಿತ್ತು ಓಡಿತ್ತು ಮಾರ್ನೆ ಮಿದೆ ಏಸ ತುಯ್ಯಾರತ್ತ ವೀಡಿಯೋ ತುಳಿ ಒಂದಿನಕ್ಕೆ ಸ್ಕಿಪ್ ಮಲ್ಪಂದು ವೀಡಿಯೋ ತೂರಿ ಗೊತ್ತಾಗತ್ತೆ ಜೊಂಡೆ
baru rasa kencang tu dah ada kapal dia nak pakai bas puji ni sandat bas puji macam 2 hours later. ಮನೆಯಲ್ಲಿ ಬೈದಿದ್ದೆ ಮತ್ತು ಅತ್ತಿಗೆ ಬರ್ತೇವೆ ಟಿ ವಿ ಅದು ಒಂದಿಲ್ಲ ಟಿ ವಿ ಮರ್ಮಲ್ಲದು ಅಂಚ ಅವರು ಅಪ್ಪನ ಗಿಡ ಬೈತಿ ತುಕ ಅತ್ತಿಗೆ ಬರುವ ಇದಕ್ಕೆ ಹಲೋ ಹಾಯ್ ಮಲ್ಪಲೆ ಮಲ್ಪ ಜಾರತ್ತ ಕೋಪ ಕೋಪ ಇಲ್ಲ ಅತ್ತಿಗೆ ಬೈದೇರು ಕುಲು ಒಂದೇರು ಪಾತೇರ್ಜೇರು ಕೋಪಗೆ ಎಂತ ಹೋಜ್ವಿ ಅವಳು ಕುಕ್ಕು ಅಯ್ಯೋ ರಾಮ ಬೇಡಿ ಬಿಡು ಬೇರೆ ಸ್ಮೆಲ್ అందే జోరుండి సౌండ్ సౌండ్ జోరుండి పర్మనెంట్ సౌండ్ అదే ಬಿಡಿ ಮಂಗೆ ಗಿಡ ಪೆರೆ ಈ ಮಲ್ಲ ಮಂಗೆ ಬುಡ್ನಿ ಬೇಡಿ ಪೋರ್ಚುಲು ಕೆಜ್ಜಂಕ್ ಬೇಡಿ ಏರೆಗಾಡ್ನಲ್ಲ ಬೆಡಿ ಬುಡ್ರೆ ಜನ ಓಡಾಡಲೆ ಫುಲ್ಲಿ ಪಟಾಕಿಂದ ಮಂಗೆ ಗಿಡ ಪೆರೆ ಒಕ್ಕ ನವಿಲು ಗಿಡ ಪೆರೆ ಆನೆ ಗಿಡ ಪೆರೆ ಆಟ ಮಾತ್ರ ಬೆತ್ತದ ಲೆಕ್ಕಲಾತ್ ಪೊಡಿ ತೊಟ್ಟದೆ ಪ್ಲೀ ಎಂಚಿನ ಇದು ಗಿಫ್ಟ್ ಬರ್ತೀನ ಬುಚ್ಚಿ ಬ್ಯಾಗ್ ಉಂಟು ವೈಟ್ ತೋಜನ ಸ್ಟ್ಯಾಂಡೆಲ್ಲ ಪಾತಿರ್ಲೆ ಇಟ್ಲೆ ಒಂದು ಕಡೆ ಪರಂಡು ಪೊದು ಬರ್ಕ ಅದಾ ಬೈಟಾಕಿತ್ತು ನಿಮಗೆ ಲಿಪ್ಸ್ಟಿಕ್ ಬೋಡ ತೋಲೆ ಗ್ಯಾಸ್ ಎಂಗೆ ಪಿದಾದ ಲಿಪ್ಸ್ಟಿಕ್ ಪೂರ ಪಾರ್ದು ವೀಡಿಯೋ ಅನ್ಪದೈತೆ ಪೂರ ಬೆಪ್ಪುಜಿ ಬನ್ನೆ ಮ್ಯಾರೆ ಓಯ್ ನಿಲ್ಲು ಎಂಗ್ಲಿತ್ತೆ ಒಂಜಿ ಕಡೆ ಪೋಯರುಂಡು ಅವು ವ್ಲಾಗ್ ಮಲ್ಪುಜ ಅಲ್ಪ ಮಾತ್ರ ಪೋದು ಬರ್ರೋಡು ಅಂಡ ಕಂಟಿನ್ಯೂ ಮಲ್ಪೆ ಇದ್ದಿದ್ದ ಪಿಜಿ ಇಂಚ ಮತ್ತ ಅಡಚ ಬೇಗ ಪೋದು ಬೇಗ ಬರೋಡು ಕತ್ತಲೆ ಅಪ್ಪನ ಹಿಡ್ದು ಇಜೆಂಡ ಒಳ್ಳೆ ಬಾಕಿ ಅವನು ಇಲ್ಲ ಎಲ್ಲ ಬಿಸ ಉಂತಲ್ಲಿ ಅಲ್ಲಿ ಪೋಟ್ ದೂರ ಹೋಗ್ಪಲ್ತು ಏತು ದೂರ ಹೋಗ್ಪಲ್ತು ಹೊಡಿತ್ತೆ ಏತು ತಿರುಗಿದ್ ಬರ್ಪಲ್ಲ ಅಲ್ಲಿಗೆ ಒಕ್ಕ ಧೈರ್ಯ ಲಂಚನೆ ಧೈರ್ಯ ನಮ್ಮ ಉಲ್ಲ ಒಂದು ಧೈರ್ಯ ಹೊಡಿಸಿದ ಹೋಗ್ಬೇರೆ ನಮ್ಮ ಸೋಜಿಜಿಂಡ ಮಗ ಬರ್ಬೇರೆ ರಿಟರ್ನ್ ಮಲ್ತು ಅಂದು ಪೂರ ಇಂತ ಮತ ಕೈ ಬಚ್ಚು ನಿಂಕ ಕೈ ಬಚ್ಚು ಡನ್ ಕೈ ಬಚ್ಚು ಟ್ರೈಪಾಡ್ ದಪ್ಪ ಟ್ರೈಪಾಡ್ ಪರಂಡೆಂಗೆ ಟ್ರೈಪಾಡ್ ಏನ ದಾದನ ವ್ಲಾಗ್ ಸೋಕು ಬರ್ಪುಜ ಅದನಿಗೆ ಬೀಜನ್ ಬಂದಿರಲಿ ದಾದನ ಕಂಟೆಂಟ್ ಎಡ್ಡೆ ಬರ್ಪುಜ ದಾದನ ಗೊತ್ತು ವ್ಲಾಗ್ ಎಡ್ಡೆ ಬರ್ಪುಜಿಗೆ ವ್ಯೂಸ್ ಕಮ್ಮಿ ಬರೋದುಂಡು ಅಂತ ಅದೇ ಬನ್ನಿ ಇನ್ನಿತ ವ್ಲಾಗ್ನ ಖುಷಿ ಅದೇ ಪಣ ಮಾರನೇ ಮಿಡ್ಡೆ ಸಬ್ಬರ ಮಾಡಿಸ್ಬಿಡು ಬಕ್ಕೆನ ಹಸ್ಬೆಂಡ್ ಐಕ ದಾದ ಅನ್ಪುನಿ ಬೆಡಿಯ ಒಂಜಿ ನೆಟ್ ಪೈಪ್ದ ನೆಟ್ ಬೆಡಿ ಮಲ್ತದ್ದು ಇದು ಐಕ್ ಲೈಟರ್ ಪೂರ ಯೂಸ್ ಮಲ್ತದ್ದು ಸೊ ಒಂಚ ಪೂರ ಅದೇ ನಾನು ಪಾಡ್ದೆ ತೂಲೆ ನಿಕ್ಕಿಲ್ಲ ಹೊಡಿತೇನೆ ಬಲ್ಲೆ ಏನಂದೈತೆ ತೋಟ ಉಪ್ಪುಡು ಅವಳು ಪಟಾಕಿ ಪಣ
ತೋಟ ಉಪ್ಪುಣತ ಮಕ್ಳಿಗೆ ದಾದ ಮಂಗ ಬರ್ಪುಂಡು ತೋಟ ಉಪ್ಪುಣತ ಅಕ್ಲೆ ಇತ್ತೆ ಅವಳು ಅಕ್ಲ ತೋಟ ಮಂಗ ಬರ್ಪಿನಿ ಜನ ನವಿಲು ಬರ್ಪುನಿ ಅವು ಪೂರ ಬರ್ಪುಣ ಇಕ್ ಒಂಜಿ ಕೋಡಿ ಪಾಯರೆ ಅನಿ ಮಲ್ತದೇರಿ ಬಡ್ತನ ಫಲ್ಲೆ ಕಮೆಂಟ್ ಇಡು ವ್ಲಾಗ್ ಕಂಟಿನ್ಯೂ ಮಲ್ಪ. ಸೊ ಇನ್ನಿತ ವ್ಲಾಗ್ ಇಷ್ಟನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ಇರ್ತಿಕ್ವೆ ಬಾಯ್.